ಚಿಕ್ಕಪ್ಪ ಮೋಕೆದ ಸಿಂಗಾರಿ ಪನ್ಲೆ ಚಿಕ್ಕಪ್ಪ ಮೋಕೆದ ಸಿಂಗಾರಿ ಮೋಕೆದ ಸಿಂಗಾರಿ ಪನ್ನೆ ಕೇಂದಾರಿ ಕೇಂದ ಅರೆ ಎನ್ನುಲೆ ಅರೆ ನೆನ್ನದು ಪನ್ಲೆ ಮೋಕೆದ ಸಿಂಗಾರಿ ಸಿಂಗಾರಿ. ಈರ್ ಬಲ್ಲೆ ಚಿಕ್ಕಪ್ಪ ಯಾರಿವಳು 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 ಸೂಜಿ ಮನೆ ಕಂಡವಳು. ಕಂಡ. Love is so contagious, contagious. Hi love birds family guys, good morning. ಮಾತೆರೆಗ್ಲ ಒಂದು ವಿಡಿಯೋ ಎನ್ನ ಜಿಲ್ಲದ ಹೋಮ್ ಟೂರ್ ಆಯ್ಬೊಕ್ಕ ಕಂಟಿನ್ಯೂಷನ್ ಆ ಒಂದುಂಡು. ಆ ದಿನ ಬಯ್ಯ ಮಲ್ದಿನ ವಿಡಿಯೋ ಒಂದು. ಸೊ ಒಂತೆ ಕ್ಲಿಪ್ಪಿಂಗ್ ಉಂಡು, ಸ್ಕಿಪ್ ಮನ್ಪಂದೆ ತೂಲೆ. ಮಸ್ತ್ ಜಾಲಿ ಉಂಡು ಒಂದು ವಿಡಿಯೋ. ಸೊ ಕೆಲವು ರಾಗಲು ಕೆಲವು ಪದ್ಯಲು ನಿಗುಲು ಕೇನಂದಿನನೇ ಉಪ್ಪು ಅಂಚ ಅದು ಸ್ಕಿಪ್ ಮನ್ಪಂದೆ ವಿಡಿಯೋ ಲಾಸ್ಟ್ ಮುಟ್ಟಲ್ಲ ತೂಲೆ. ಸೊ ಸ್ಟಾರ್ಟ್ ಮನ್ಪುಗತೆ. ಗಾಯ್ಸ್, ಇತ್ತೆ ಒಂಜಿ ಉಪ್ಪಡಚ್ಚಿರ್ ಪಾಡ್ರೆ. ಈ ತೋಪು ಬೋಡತೆ. ಸೊ ಐತರ ಅಗ್ಗಿ ತಕ್ಕ ಮಿತ್ತು ಪೊತ್ತೀರು. ಸೊ ಇದು ಮಲ್ಲ ತೋಪು ಯಾವ ಯಾ ಹ್ಞೂ ಲಗಡಿ ತೆಪ್ಪೊಚ್ಚಿ ಜೊತ್ತನ್ಲೆ. ಹ್ಞೂ ಜೈ. ಗಾಯ್ಸ್, ಐತೆ ಉಪ್ಪಡಚ್ಚಿರ್ ಜಪ್ಪರೆ ಕುಲ್ಲೇರು ಮಾತ ಎನ್ನ ಪಪ್ಪ ಎನ್ನ ಚಿಕ್ಕಪ್ಪ ಮಾತಕ್ಕೆ ಏನಂತಾರೆ. ಇರ್ನ ಪಪ್ಪ ಅಂತ ಜಲ್ಲೆ ಪಪ್ಪ ಅಂತ ಜಲ್ಲೆ ಪಪ್ಪ ಅಂತ ಜಲ್ಲೆ ಬಾಯ್ಕದ ವಿಡಿಯೋ ಇಜ್ಜೇರು ಅಲ್ತ ಬೊಕ್ಕ ಮೊರಣಿದ ವಿಡಿಯೋ ಇತ್ತುಜೇರು. ಸೊ ತುಲೆ ಮುಲು yellow colour dress ಪಾದಿರುತ್ತೆ. So ಆರು ಎನ್ನ ಪಪ್ಪ ಧರ್ಮ ಪಾಲೇರ್ ಬಂದು ಆರು ಬಾರಿ ಬಿಸಿ ಅಂಚಾದ ವಿಡಿಯೋಸ್ ಪೂರ ತಿಕ್ಕದು ಜೇರಿ ತೋರ್ತು. ಸೊ ಅಂಚಿ ಇಂಚೆಡೆ ಕೋಡಿದ ವಿಡಿಯೋ ನಿಕ್ಲೆ ತೋಜಾದಿತ್ತೆ. ಚಿಕ್ಕಪ್ಪ ಬಜೆ ಜೊತೆ ನೆಕ್ಸ್ಟ್ ಅಂದ್. ಸೊ ಆಕುಲ್ ರಡ್ ಜನ ಬಾಯ್ಕಿದ ವಿಡಿಯೋ ಇತ್ತಿನ ಅಜ್ಜಿ ಓಲೋಲ್ ಇತ್ತೀರ್ ರಡ್ಡ್ ಜನಲ. ಸೊ ಇತ್ತ ಒಟ್ಟು ಗುಲ್ಲೇರ್ ಇಲ್ಲಿ ಒಟ್ಟಿಗೆ ಉಲ್ಲೇರ್ ರಡ್ಡ್ ಜನಲ ಅಂಚ ಅದು. ಸೊ ಇನ್ನೊಂಜಿ ಉಪ್ಪಡಚ್ಚಿರ್ ಜಪ್ಪುಡ ಉಪ್ಪಡಚ್ಚಿರ್ ಜಪ್ಪುಡಾಂಡ್ ಒಟ್ಟು ಕುಲ್ಲಾರೆ. ನೆಕ್ಸ್ಟ್ ಒರ್ತಿ ತರಗಂತ ಪಾರ್ದು ಕುಂದೋಲು ಅಲ್ಲನ್ನ ಮೆಗ್ದಿ ಅಲ್ಲನ್ನ ಮಸ್ತ್ ತೂತಾರ ನಿಕುಲು ವೀಡಿಯೋಡು ಅಲ್ತ ಬೊಕ್ಕ ಮೆಗ್ಗೆಲ್ಲ ಕುಲ್ದೆ. ಸೊ ಮಾತ ಬಿಸಿ ಉಲ್ಲೇರು ಉಪ್ಪಡಚ್ಚಿ ಜಪ್ನೆಟ್ ಅದೇ ಇದು ಆತ್ ಜಪ್ಪರುಂಡು. ಹಾ ಆಯ್ತು ಬಗ್ಗೆ ಉಪ್ಪಡಚ್ಚಿರದ ಬಗ್ಗೆ ಒಂದು ಅಲ ಪನ್ಲೆ ನಾಲ್ ಪಾತರ. ಹಾ ಹೊರಗಾ ದೀಪಿನಿ. ಅವು ಪೂರ ರೆಡಿ ಆಗಿ ಬಕ್ಕ ಉಪ್ಪರ ಹಚ್ಚಿದ ಕೈ ಮಾತ್ರ. ಶೋಕ ಆಪುಂಡು ಅಂದ್. ಕಡಲೆ ಮಾಡು ಭಾರಿ ಟೇಸ್ಟ್ ಆಪುಂಡು. ಹಾ. ಒಂತೆ ಹಿಂಗ್ ಪಾಡ್ದು ಕಜಿಪ್ ಮಲ್ಪೊಡು ಇಜಿನ ಬಾರಿ ಕಷ್ಟ ಆಪುಂಡು. ಹಿಂಗ್ ಬಾಜಿದ ಮಲ್ಲೆದಿ ಮಲ್ಲ ನಂಗ್ ಬಾಡು. ಸೊ ಚಿಕ್ಕಪ್ಪ ಒಂಜಿ ನಾಲ್ ಪಾತೆರ ಮನ್ಲಿ ಜೋರ್ ಪಾತೆರಡವಿ. ಉಪ್ಪಡಚ್ಚಿರ್ದ. ಉಪ್ಪಡಚ್ಚಿರ್ ಜೋರ್ ಪಾತೆರಡವಿ. ಉಪ್ಪಡಚ್ಚಿದ ಬಗ್ಗೆ ಕುಂತೆ ಒಯ್ಟ ಕುಲ್ದಿನಿ. ಎಂಕುಲಿತ್ತ ಕೊಯ್ದು ಕಂತಿನ ಉಜ್ಜ ಹಾ. ಅವೇನು ಇತ್ತೆ ಮೂರ್ದು ಪೂರ ಧರ್ಮ ಫಾದರ್ ಮೂರ್ದು ಕೊರಿಯರು ಎಂಕು ಪೂರ ಜತ್ತೊಂದುಲ್ಲ. ಪ್ರಜ್ಞಾ ಧನು, ಗೀತಕ್ಕ ಆರು ತಿರುಗಾಡು ಕುಲೊಂದೇರು. ವೀಕ್ಷಕರು ವೀಕ್ಷಕರು ಮಾತ್ರ. ಜಪ್ಪುಗೆ ತಮಾಷೆ ತಗೊಂಡು. ಜತ್ತೊಂದುಲ್ಲ ಪೂರ ಮೂರ್ದು ರಾಶಿ ಪಾಡ್ದಲ್ಲ. ಹ್ಮ್. ಜತ್ತದ ಉಪ್ಪರ ಹಚ್ಚಿದ ಪೂರ ಜತ್ತದ ಬಕ್ಕ ಉಪ್ಪು ಬಾದು ಬಿರಂಗ ದೀಪಿನಿ. ಹಾ. ಬೊಕ್ಕ ಬೊಕ್ಕ ಆ ಬಿರ ದೀದು ಒಂಜಿ ತಿಂಗಳು ಕೊಡ್ದು ಗೆತ್ತದು ಕಜಿಪು ಮಲ್ಪೊಂಡು ಅವೇ ಗೀತಕ್ಕ ಮಲ್ಪೇರು ಕಜಿಪು ವಾಸೋ ಕಾಪುಲು ಗಂಜಿ ವನಸು ಉನ್ನರೆ. ಹಾ ಬೊಕ್ಕ ಬಕ್ಕ ಆಡು ಟೇಸ್ಟ್ ಪಂಪ ಅವೇನು. ಕೋಡಲ ಮಲ್ದಿರ ಬಾರಿ ಸೋಕುದ ಒಂಜಿ. ಉಪ್ಪಡಚ್ಚಿರ್ಲ ಕಡ್ಲೆಲ. ನಂಗೊಂಜಿ ಏಳೆಂಟು ಜನ ಬಿನ್ನೇರ್ನ ಕುಲ ಎತ್ತೇರು. ಅಂದ್ ಅಂದ್ ಅಂದ್. ಭಾರಿ ಖುಷಿ ಅಣ್ಣಗಳು ಪಂಡ ಕಡಲೆ ಪಾಡ್ದು ಗೀತ ಕಮಲ್ದಿರ ಕಾಯ್ಪು ಪಾಂಡ ಕಾಯ್ಪು ಎಂಕುಲು ಸಾಮಾನ್ಯ ಓಲ. ಓ ಹೋಟೆಲ್ ಇಡ್ಲ ತಿಕ್ಕಂದ. ಹೋಟೆಲ್ ತಿಕ್ಕೊಂಜಿ ಭಾರಿ ಸೋಕು ಒಂಜಿ ಕಚ್ಪು ಬಾರಿ ಇಂಚನೆ ಡೈಲಿ ಕಚ್ ಮಲ್ತುಂಪಾಡು. ಅಂದ್. ಎಂಕುಲು ಬನ್ನಗ ಪೋನಾಗ ಭಾರಿ ಸೋಕುದ ಕಚ್ ಮಲ್ಪು ಗೊತ್ತುಂಡು. ಹಾ. ಹಾ. ಬೊಕ್ಕ ಬೊಕ್ಕ ಬಂದಿದ್ ಮಾಡ್ದ ನಮ್ಮ ದಾಲಾಚಿ ನಮ್ಮ ಆಫೀಸ್ ಹೋಗ್ತೀವಿ ಬೇರೆ ಬರ್ತೀವಿ ನಮ್ಮ ಕೆಲಸ ಆತಿ ಇಲ್ಲದ ಬೇಲೆ ಪೂರ ಬೊಕುಲೆ. ಮಕ್ಕಳಿ ಕೊಟ್ರೆ ಅಡ್ ನೆರ್ಪಟ ಬೊಕ್ಕ ನೆರ್ಪಡ ಅಂತಾರೆ ಮೀನ್ ಅಂತಂದ್ರೆ ಅವು ಕುಯ್ದು ಹೋಗ್ತದೆ ಅಂಚಿನ ಇಂಚಿನ ಒಂಜಿ ತರಕಾರಿ ಕಂದ್ರೆ ನಾವು ಕುಯ್ದು ಹೊಸ ದಿನ ಬಾತೀನಿ ಎಂತಿನ ಏಕುಲು ತಿನ್ಪಿನಿ ಎಂತಿನ ಕೈಲರ್ ಕಂದಿದ್ದ ಮಗಳು ಎಂದಲಿಗೆ ದೂರ ಮಕ್ಕ ಅದು ಅಂತೀನಿ ಕಾಲ ಕಲ್ಜಿಗ ಜಾಸ್ತಿ ಮಾತಾಡಲ್ಲ ಬುಜ್ಜಿ ಬಡಾಗಿ ಮೂಲ ಹಾಪುಡು ಅವು ಬಡ್ಚಿ ಅಂಚಾರ ಬಲ್ಲಿ ಅಂಚಾರ ಬಲ್ಲಿ ಸಂಸಾರ ಎಡ್ಡೆಡಪ್ಪಡು ಇತ್ತೆ ಮದ್ಮೆ ಆದಿ ಸುಮಾರು 25 27 ವರ್ಷ ಆದ ವಾರಿಸೋ ಹುಡುಗ ಸಂಸಾರ ಅಂದೆ ಮೂಜಿ ಜೋಕುಲು ಒಂಜಿ ಬಡದಿ ಒಂಜಿ ಬಡದಿ. ಬೊಕ ಚಿಕ್ಕಪ್ಪ ಇರ್ನ ಬೊಡದಿನ ಒಂಚೂರು ಎಕ್ಸ್ಪೀರಿಯನ್ಸ್ ದಾಲ ಇರ್ನ ಇರ್ನ ಲೈಫ್ ಡಾತಿನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಪನ್ಲೆ ಬೊಡದಿನ ಮದ್ಮೆ ಅದು ನೀರ್ ತೆಲ್ಪುನಗನೆ ಒಂಚೂರು ದಾದನ ಎಂಕಲೆಗ್ ಒಂಚೂರು ಡೌಟ್ ಆಪುಂಡು. ಮದ್ಮೆ ಅದು ಇರುವ ವರ್ಷ ಉಂಡ ಇರು 2 ವರ್ಷ ಜಾಸ್ತಿ ಉಂಡಾರ್. ಮೂಂಕುಡೆ ಗರ್ವ. ಗಾಯ್ಸ್ ಮೇರ್ನ ಬೊಡೆದ ಏರನ್ ಗೊತ್ತಾಂಡತೆ ನಿಗ್ಲೆ ಮುಸುಂಬಿದ ವಿಡಿಯೋ ಪಾಡ್ದಿತ್ತೆ ಮುಸುಂಬಿಯ ಅತ್ ಚಿತ್ತಪುಳ್ಳಿಯ ರಂಜೊಂದಿತ್ತೇರು. ಸೊ ಆರ್ನ ಹಸ್ಬೆಂಡ್ ಮೇರು ಮಸ್ತ್ ಪಾಪ ಎನ್ I ticket ಮನ್ಪುನ ಕೆಲಸ. ಸೊ ಆರ್ಲೈತೆ ಜಾಯಿನ್ ಆಪೇರು ಬರ್ಪೇರ್ಗೆ ಒಂಜಿ ಆ ಜಾಜರೇಕ್ ಅತ್ತೆ ಚಿಕ್ಕಪ್ಪ ನಿಗುಲು ಈ ಜಾತೊಂದುಲ್ಲ ರಾವಲ್ ತುಲೆಗೆ ಒಂಜಿ ಪಿಚ್ಚು ಜೈದಿನಿ ಮಾತ ಮನಿಪು ಒಂದೊಂದಾನೆ ಮನಿಪುಜಿ. ಎಣ್ಣೆ ಪಾಡುಂಡ ದಾಲ ಪುಜಿ ಇಲ್ಲದ ಸೀನ್ ಇಲ್ಲದ ಸೀನತ ದಾಲ ಪುಜಿ. ಚಿಕ್ಕಪ್ಪ ಒಂಜಿ ಪದ್ಯ ಬನ್ನಿ ಓ ಆಂಡಲ ಒಂಜಿ ಒಂಜಿ ಪಿನ್ನಿ ಆಂಟಿಗೋಸ್ಕರ ಒಂಜಿ ಪದ್ಯ ಬನ್ಲಿ. ಅರೆ ಒಂಜಿ ಖುಷಿ. ಯಾರು ನೀನು ಸುಂದರ ಚೆಲ್ಲಿಯ ಪನಡ್ದೆ ಪನಡ್ ಪನಡ್ ಎಂಚ ಗೊತ್ತುಂಡು ಪನಡ್ ಅಂಚನೆ. ಒಕ್ಕ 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 ಈರ್ ಪದ್ಯನೇ ಚೇಂಜ್ ಮಲ್ತು ಪಾಡಿಯಾರು ಚೈತೆ ಹೋಯೆ ಪಪ್ಪ ಬಂದಿತ್ತು ಕೊಂಚ ಪದ್ಯ ಅಮ್ಮಗೋಸ್ಕರ ಈರ್ ಬಲ್ಲೆ ಚಿಕ್ಕಪ್ಪ ಯಾರಿವಳು ಯಾರಿವಳು ಕಂಡವಳತ್ತಿ ಕಂಡವಳಿಯೇ. ಮಗ ಬಾಬುನ ಬಾಬಣ್ಣನ ಅತ್ತತ್ತತ್ತು ಬಾಬಣ್ಣನ ತೋಟೋಡು ತಿಕ್ಕಿನ ತೀರೆಗಾರ. ಬಾಬಣ್ಣನ ತೋಟದಲ್ಲಿ ಬನ್ನಿ. ಅವಾಗ ಬಾರಿ ಪುಡ್ಸೋತೋಡು ಮಾತ್ರ ಕುಲ್ದೆ ಧನುಷೇರ್ ಇದಿನ ಆಯಾಂಡ್ ಆಯನ ಮೊಬೈಲ್ ಆಂಡ್ ಬಂದುಪ್ಪೆ. ಸೊ ಇನಿ ಅಪ್ರೂಪೊಡು ಅರ್ತಿದ ಪೂ ತೋಜುಂಡತೆ ಅಂಚೆನೆ ಒಂಜಿ ಬೇಲೆ ಕುಲ್ದೆ ಅಂದತ್ತದನು ಅದ ಮೊಬೈಲ್ ಡೆಪುನಲ್ಲ ಮನ್ ಬಂದು ಕುಲ್ದೆ ಬಣ್ಣಿ ಚಿಕ್ಕಪ್ಪ ಏತವಲ್ ಬಜ್ಜೆ ಜತ್ತಾರ ಸತ್ಯನ್ ಭಕ್ತಿಡ್ ದಾಲ ದೊಡ್ಡ ಕೊರಿಯರ ದಾಲ ಕೊಡ್ತು ಜರಿ ತರ್ತು ಚೆಕ್. ಮರ್ಮಯಾಂಡಲ ಸಂಬಳದಾರ ಎನ್ನ ಮಾಮಿ ಕಮ್ಮಿ ಮಲ್ಜೇರು. ಅವಂದ. కొంచెం ಅವನ್ ಕೈ ಬಿಡ ಹೋಗಲ ಮಗಳೊಂಚೂರು ಸೊರೆ ಮಾತಿರ್ಬೋದು. ಚಿಕ್ಕಪ್ಪ, ಮೋಕೆದ ಸಿಂಗಾರಿ ಪನ್ಲೆ ಚಿಕ್ಕಪ್ಪ, ಮೋಕೆದ ಸಿಂಗಾರಿ, ಮೋಕೆದ ಸಿಂಗಾರಿ ಪನ್ನೆ ಕೇಂದಾರಿ ಅಂದಂದ. ಅರೆ ನೆನ್ನುಲೆ, ಅರೆ ನೆನ್ನದು ಪನ್ಲೆ ಮೋಕೆದ ಸಿಂಗಾರಿ. ಮೋಕೆದ ಸಿಂಗಾರಿ ಒಂದು ದೇವಯ್ಯಾರಿ ತೆಲಿಕೆದ ಬಂದಿ. ಪನ್ನಡಿದೆ ಅವ್ರು ಹಿಂಗೆ ಅನ್ಪಿರ್ ಪನ್ನಡ ಪನ್ನಡ ಆರ ಪೆನ್ನಿ ಆಂಟಿ ಎನ್ನದು ಪನ್ಪಿನಾರಾ? ಹಾ, ತೆಲಿಕೆದ ಒಳ್ಳೆ ಕೂಲಿ ಆಯ್ತು ಜನ ತೈಕ್. ಹಾ, ಅಲ್ಲೇ. ಪದ ಉಲ್ಲಾಯಿ. ಒಂದು ಓ ಮದ್ದೆ ಪುಂಡು ಒಂದು ಓ ಬೇತ ಮಧ್ಯ ರಾಗ ಬೋಣ. ಮೋಕೆದ ಸಿಂಗಾರಿ ಒಂದು ದೇವಯ್ಯಾರಿ ಯಾನೆ ಮೂರು ಕಾಟುನುಲ್ಲೆ ಮೊದತೆ ಪೋಪನ ಪೊಣ್ಣೆ ನಿನ್ನ ರೂಪ ತೂದು ಮನ ಸೋತೆನ. ಹಾ, ಆಯ್ತು ಅವು ಚಿಕ್ಕಪ್ಪ ಅನ್ಲೆ ಬೇರೆ ಬನ್ನಿ ಚಿಕ್ಕಪ್ಪ. ಹೆಂಚಿನ ಚಿಕ್ಕಪ್ಪ ಇದು. ಸೊ ಗಾಯ್ಸ್, ಇಂಚೆನೆ ಜಾಲಿ ಪಾತೇರ್ ಜತ್ತಂಡ ಉಪ್ಪಡಚ್ಚಿರು ಬೇಗ ಬೇಗ ಜತ್ತ ಜತ್ತದ ಪಾಡುವೇರು ಅತೆ ಇತ್ತಿಂಡ ಖಾಲಿ ಸೈಲೆಂಟ್ ಕುಂಡ ಬಾರಿ ಲೇಟ್ ಆಪುಂಡು ಬೇಲೆ. ಸೊ ಅದಕ್ಕೋಸ್ಕರ ಮಸ್ತ್ ಜಾಲಿ ಮಲ್ತದು ಉಪ್ಪಡಚ್ಚಿರು ಜತ್ತೊಂದುಲ್ಲೇರು. ಸೊ ನೆಕ್ಸ್ಟ್ ಎನ್ನ ಚಿಕ್ಕಮ್ಮಲ್ಲೈತೆ ಜಾಯಿನ್ ಆಪೇರು ಬರೋಂದಿಲ್ಲೇರ್ಗೆ. ಸೊ ಆರ್ ಬತ್ತಿ ಬೊಕ್ಕ ಹಾಡಲ್ಲ ಪಾತಿರ್ನ ವೀಡಿಯೋ ಮನ್ಪ್ಯಾನ್. ಸೊ ಒಂಜಿ ಉಪ್ಪಡ ಉಪ್ಪಡಚ್ಚಿರು ಜಪ್ಪಡು. ಸೊ ಜತ್ತದಾಯ ಬೊಕ್ಕ ತೋಜ ನಿಕ್ಲೆ. Your love is so contagious. Hi guys, ನಾನು ಇತ್ತೆ ಬರ್ತೀನಿ. ಯಾವನ್ನ ಉಪ್ಪಳ ಚಿರುಪುರ ಜತ್ತ ಆತನು. ಆಲ ಪುದರ್. ತೋರ್ ತೋರ್ ಪಣಾರೆ. ಆಲ ಪುದರ್ ತೋಮಂದು ಎನ್ನ ಮೈತಿದೆ. ಉಪ್ಪರ వచ్చి ಜತ್ತ ಅಂడి ಜತ್ತ ಇದ್ದಲು ನಾನು ತೋರ್ ತೋರ್ ಕೊಂಡ್ರೆ ಇರ್ಪದ. ಎಲ್ಲ ಜಗ್ ಮಾಡ್ತದೆ, ಎಲ್ಲ ಬರ್ತದೆ ಕನ್ನಡ ಜಗ್ಗು. ನಮ್ಮ ದಾಲ ಅప్పుడు ತೂಲಗೆ ಈ ಕುಂಟು ಕಟ್ಟಿದ್ದೆ ದಾಲ ಬಂದು. ಉಪ್ಪಡ ಸೇರಿಕು ಮಾಮಿ ಉಪ್ಪು ಮಾಡಿಯರು ಮಾಡಿ. ಇಂಕುಲು ಕೊನದು ಐತೆ ಬಾಯಿ ಮುಚ್ಚಿದ್ದು ಉಲ ಬೊಕ್ಕ ಕುಂಟು ಪೂರ ಪಾಡ್ರಂಡ ಐಕ್ ಪಾಡ್ರಂಡು. ಬೊಕ್ಕ ಎಲ್ಲ ಕೂಡ ಒಂತೆ ತಕ್ಕೊಂಡು. ಅప్పుడు ಎಲ್ಲ ಕೊಡ್ತಾರೆ. ಇದೇ ವರ್ಕ್ ಇದೆ. ಇದೇ ಉಪ್ಪಳ ಹಚ್ಚಿರಿ. ಇದೇ ವರ್ಕ್ ಎಲ್ಲ ಅದೇ ಎಲ್ಲ ಇದೇ work. Guys, video ತೂಯರತೆ ನಿಕುಲ್ನ ಮಸ್ತ್ ಎಂಜಾಯ್ ಮಂತುಪ್ಪರಿಂದ್ ಪಂದ್ ಎನ್ನುವೇನು. So last last ಕಾಂಡಗ ಎಂಕೆ ಕೊಡ್ತುಜೇರು ಮೊಬೈಲ್, ಅಕುಲ ಅಕುಲ ವೀಡಿಯೋ ಮಂತೊಂದಿತ್ತೇರು. ಸೊ ಅಕಲೆ ಕೊಂಚ ಬೇಜಾರ್ದೆ ಪಂದ್ ಅಕಲ ಕೈಟೆ ಕೊರ್ದಿತ್ತೆ. ಸೊ ಗೈಸ್, ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ. So next log ತಿಕ್ಕುವೇನು. ಟಟಾ, bye.